ಹಾಯ್ ಫ್ರೆಂಡ್ಸ್, ಯಾನ್ ನಿಖಲ್ ನಮ್ಮೊಕ್ಕೆ Ashwin Kayyar. ಇನ್ನಿದಾದ ಸ್ಪೆಷಲ್ ಪಂಡ ಒಂಜಿ ಟೆಂಪಲ್ ವ್ಲಾಗ್ ಮಲ್ಪ ಓಲ್ ಪಂಡ ಇಂದೆ ಪರಶಿನಕಡವು ಒಂಜಿ ಸಿಂಪಲ್ ವ್ಲಾಗ್ ಉಂಡು ಐನಿಕಲ್ ತೂಲೆ ಸ್ಪೆಷಲ್ ದಾದ ಪಂಡ ಒಂಜಿ ಬಾಲೆದ ನುಪ್ಪು ಕೊರ್ಪಿನಿ ಫಸ್ಟ್ ಮುಲ್ಪ ಬಾಲೆಯರ್ನ ಪಂಡ ಎನ್ನ ಅಕ್ಕನ ಬಾಲೆನ ಇತ್ತೆ ಅಡೆಗೆ ಮತ್ತೆ ಪೋಯರುಂಡು ಇತ್ತೆ ಯಾನ್ ಈ ಮುಲ್ಪ ಸೈಡ್ ಉಂತೊಂದೆ ದಾಪಂಡ ಅಲ್ಪ ಪಾತೆರ್ರ ಆಪುಜಿ ಮುಲ್ಪ ಅಂಡ ಪಾತೆರುಳ್ಳಿ ಅತ್ತ ಅಲ್ಪ ಭಯಂಕರ ಕ್ರೌಡ್ ಉಳ್ಳೇರು ಕ್ರೌಡ್ ಪಂಡ ಕಾರ್ ಬಾಡ್ರ ಆಗಿಜ್ಜಿ ಆತ್ಲ ರಶ್ ಉಂಡು ಇನಿ ಸಂಡೆ ಆತ ಅಂಚೈನಟ್ ಮತ್ತೆ ಆಡೆ ಮತ್ತೆ ಪೋಯರುಂಡು ಆಂಡ ಯಾನು ಸುರುಕು ಪಂಪಿಂದಾದ ಪಂಡ ನಿಕ್ಕಲು ಈತ್ನಾಟ ಕೋಸ್ಟಲ್ ಮೀಡಿಯಾ ಸಬ್ಸ್ಕ್ರೈಬ್ ಮಲ್ಪಿಲೆ ನಮ್ಮ ವ್ಲಾಗ್ ಕಂಟಿನ್ಯೂ ತೂಲೆ ಕಂಟಿನ್ಯೂ ದಾದ ಮತ್ತೆ ಉಂಡು ಐನು ಪೂರ ಎಂಜಾಯ್ಮೆಂಟ್ ಮಲ್ತದೆ ತೂಕ. ಗೈಸ್ ಪಿರವಡುತ್ತಲೆ ಒಂಜಿ ಕ್ರೂಸ್ ಪೋಂದುಂಡು ಐಟ್ ಮಾತಿತ್ತೆ ಪೋಯರುಂಡು ಪೋಯರೆ ಇತ್ತೆ ಮಾತಿರ್ಲ ಬತ್ತಾವಡು ಬತ್ತಿ ಬೊಕ್ಕ ಐಟು ಪೊಪ್ಪಿನಿ ಇತ್ತೆ ಯಾನು ಒರಿಯ ಪೋಂಡ ಸರಿಯಾವಂದು ಅಕ್ಲು ಮಾತ ಆಮೆಟ್ ಉಳ್ಳೇರು ಅಲ್ಪ ಭಯಂಕರ ರಶ್ ಆತ ಅಂಚಾಯ್ನೆಟ್ ಯಾನು ಬೇಗ ಬಲ್ತೊಂದು ಬೈದೀನಿ. ಡಾಗಿ ಮಾತ್ರ ಪಾಪ ಮುಲ್ಪದ ನಮ್ಮ ಊರದ ಡಾಗ್ ಲೆಕ್ಕತ್ತು. ബോട്ട് യാത്രയ്ക്ക് പോവാം. ബോട്ട് യാത്ര കേട്ടോ. ബോട്ട് യാത്ര അരമണിക്കൂർ യാത്രയുണ്ട്. ടിക്കറ്റ് ചാർജ് 40 രൂപ, 50 രൂപ. ബോട്ട് യാത്രയ്ക്ക് പോവാം. പോയിനൊന്നും അടിക്കട്ടുണ്ടല്ല സൗണ്ട് ഫെസിലിറ്റി മസ്ത് ലൈക്കാണ് വരെ എനിക്ക് ನಮ್ಮ ಟಾಪ್ಡ್ ಆಂಡ ಒಂಜಿ ಮಜಾ ಇಪ್ಪತ್ತ ಮಿತ್ ಓ ಕ್ರೂಸ್ ದ ಮಿತ್ತುಲ್ಲ ನಮ್ಮ
ದೋಸ್ತ ಮಿತ್ತೆ ಫ್ರಂಟ್ ಹಿಡುಗಲ್ಗಾತ ಒಂಜಿಬೋದು ತಕ್ಕುಡು ತಕ್ಕುಡು ಓಹೋ ಎಂತ ತೋಜನ ಮುಲ್ಪಾರ್ದು ಒಂದೊಂಜಿ ಸೀನ್ಸ್ ಸೂಪರ್ ವೈಬ್ಸ್ ಒಂದು ಸೈಡ್ ಕೊಡ್ಲದ ಅಂಚೆ ನಮ್ಮ ಶಿಪ್ ಮುಲ್ಪಾಡ್ದು ಬಿದ್ದಾಡ್ದು ಹೋಗುಂಟು ನಾವು ಮಾತ ಮುಲ್ಪ ಕೊಲ್ಲ ಅಂತ ಎಂಚುಂಟು ನಮ್ಮ ಎಂಚಾಪುಡು ಟಿಪ್ಪು ಲಾಯ್ಕ್ ಉಂಟು ಒಳ್ಳೆಜಿ ನಮ್ಮೈತೆ ಹೋಗ್ತೀನಿ ಓಡೆಗೆ ಮತ್ತೆ ಕೊಂಡೋಗ್ತಿರೋದು ಗೊತ್ತಿಚ್ಚಿ 5 ಮಿನಿಟ 10 ಮಿನಿಟ ತೂಕ ಹಾಯ್ ತಕ್ಕುಡು ತಕ್ಕುಡು ನಿದ್ರೆ ಬರ್ಕೊಂಡು ಇದೇನಾ ತಕ್ಕುಡು ತಕ್ಕುಡು ಎಂತಿದಲ್ಲ ನಿದ್ರೆ ಬರ್ಕೊಂಡು ಹಿಂಗೆ ಕಡ ಬಕ್ಕದೊಕ್ಕದ ಫ್ರೆಂಡ್ಸ್ ನಮಗೆ ಫುಲ್ಲು ತಿರುಗಿದಂಡು ಇತ್ತೆ ನಮ್ಮ ಮುಲ್ಪ ಉಂಟು ಅಂತ ಒಂಚೂರು ಫೋಟೋಶೂಟ್ ಮತ್ತು ಮಲ್ಪೇರುಂಡು ಫೋಟೋಶೂಟ್ ಮಲ್ತು ನಾನು ಅಂಚಿ ಬರುಂಡು ಇತ್ತೆ ಹೋಪಿನ ಹಿಡಿದು ದುಂಬುದಾದ ಬಂಡ ಇತ್ತೆ ಫೋಟೋಶೂಟ್ ಕಂಪ್ಲೀಟ್ ಆಡತ್ತ ಐಕ್ ಬೋರ್ಡ್ ಅದು ವೆಯ್ಟ್ ಮಲ್ಪುಂಡು ಮಾತೆಲ್ಲ ಬರೋಡು ವಾವ್ ನೈಸ್ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಪೊರ್ಲುಂಡು ಈ ಎಕ್ಸ್ಪೀರಿಯನ್ಸ್ ನಿಕ್ಲೆಗೆ ಬೋಡಂಡ ನೆಟ್ಟು ಬರೋಳಿ ಟಿಕೆಟ್ ದಾಳ ಜಾಸ್ತಿ ಆಪುಜಿ ಖಾಲಿ 50 ರೂಪಾಯಿ ಏತ್ ಕಿಲೋಮೀಟ್ರ್ ಕೊಂಡೋಗ್ತಿರಂದು ಗೊತ್ತಿಜ್ಜಿ ಒಂಜಿ ಅರ್ಧ ಗಂಟೆ ಹಿಡಿದು ಜಾಸ್ತಿ ಕೊಂಡೋಗ್ತಿರು ನಾನು ಹೋಗ್ತೀನಿ ಹಾಂಡೆ ನಮ್ಮ ಬೇಲೆ ಮುಗಿದ್ದು ನಿಕ್ಲಿಗೆ ಲಾಸ್ಟಿಗೆ ಬಂದ್ಪಿಂದ ಬಂಡ ನಿಕ್ಲಿ ಇತ್ನಟ ಕೋಸ್ಟಲ್ ಮೀಡಿಯಾ ಸಬ್ಸ್ಕ್ರೈಬ್ ಮಲ್ತಿಜಿಂದ ಸಬ್ಸ್ಕ್ರೈಬ್ ಆಲೆ ಬಕ್ಕ ನಿಕ್ಲ ನಮ್ಮ ಫ್ರೆಂಡ್ಸ್ಗೆಲ್ಲ ಶೇರ್ ಮಲ್ಪಲೆ ದಯ ಬಣ್ಣಾಗ ನಮ್ಮ ಬೇತೆ ವ್ಲಾಗ್ಸ್ ನಿಕ್ಲೆಗ್ಲ ತೋಜೋಡತ್ತ ಬಕ್ಕ ನಿಕ್ಲ ಫ್ರೆಂಡ್ಸ್ಗೆಲ್ಲ ಗೊತ್ತಾವಡು ಐಕ ಬೋಡದ್ದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ಬಾಯ್ ಪಿರೌಡು ತೂಲೆ ಒಂಜಿ ಕ್ಲೂಸ್ ಬೋಂದುಂಡು ಐಟ್ ಮಾತ ಪೋರುಂಡು ತಕ್ಕುಡು ತಕ್ಕುಡು